Kudla family vlog YouTube channel da ಸೇವಾ ಸಮಿತಿ ಮೊದಲು ಸೊ ಭಾರಿ ಖುಷಿ ಕಾಣಿದ ಮೈ ಊಟ ಪತ್ಲು ಎನ್ನ ಅಕ್ಕ ಮೋಟು ಯಾನು ಪತ್ಲು ಏರನ್ನೆಲ್ಲ ಬಂದಿಲ್ಲ. ಹೇ ಗಾಯ್ಸ್, ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನು ಎಂಕುಲು ಪೂರ ಎನ್ನ ಅಕ್ಕನ ಊರಿಗೆ ಪೋಂದಿಲ್ಲ, ಅಕ್ಕಲ್ಲಿ ಎತ್ತದಿತ್ತಲು ಅಂಚ ಅವಳು ಒಂಜಿ ಆಟಿಡೊಂಜಿ ಕೂಟ ಪನ್ಪುನ ಒಂಜಿ ಪ್ರೋಗ್ರಾಮ್ ನಡತೊಂದುಂಡು ಅಂಚ ಅಲ್ಲಿ ಇನ್ವೈಟ್ ಮಂತ ಇತ್ತಲೆ ನಾನು ಅಂಚ ಯಾನು ಎನ್ನ ಎಲ್ಯ ಮಗೆ ಬೊಕ್ಕ ಎನ್ನ ಮಲ್ಲ ಮಗೆ ರೆಡಿ ಅದು ಕುಲ್ದ ಅಂಚೈತೆ ಪೋಂದಿಲ್ಲ. ಇನ್ನು ಮಧ್ಯಾಹ್ನ ಮೇರೆಡ ಪನ್ನೊಂದಿಲ್ಲೆ ದಾದ ವನಸಿಗೆ ದಾದ ಅನ್ಬರಂದು ಐ ಕಾರ್ ಪನ್ನೊಂದಿಲ್ಲೇರಿ ಅನ್ನು ಹೋಟೆಲ್ ಗಟ್ಟಿ ಬಿರಿಯಾನಿ ತಿನ್ಪೇಗೆ ಪನ್ನೊಂದಿಲ್ಲೇರಿ ತಿಲ್ಲೆ ಮಂಡ್ಯಾನು ಅಂಚೆ ಇನಿ ಅರ್ನನೆ ರಾಜ್ಯ ಇನಿ ಎಂಚಿನ ದಾದವನ್ ಪುರಿ ಇಲ್ಲಾಡು ತೂವೋಡು ಅಂಚ ಇಂಕುಲು ರೆಡಿಯ ಮಧ್ಯಾಹ್ನ ಎಂಚಿನ ಹೋಟೆಲ್ ವನಸತ್ತು ಇಲ್ಲಾಡಿನ ಹೋಟೆಲ್ ವನಸಿಗೆ ಅಂಚ ಮೇರೆಗೆ ಜಾಲಿ ಅಣ್ಣ ಇಂಕುಲು ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಅವಲೆಪ್ಪು ಅಕ್ಕನ ಅಲ್ಪ ನೆಪ್ಪ ಪ್ರೋಗ್ರಾಮ್ಡು ಅಂಚ ಮೇರೆಗೊಂಜಿ ಜಾಲಿ ಸಂಡೇ ಇನಿ ಫುಲ್ಲು ಜಾಲಿ ಇಡುಪ್ಪಿರಿ ಇಲ್ಲಡಿ ಅಂಚ ಇರೆಗ್ ಇನಿ ಒಂಜಿ ಫ್ರೀ ಡೇ ಯಾನ್ ಹತ್ತನಲ್ಲ ಅದೇ ಕಿರಿಕಿರಿ ಅನ್ಪು ಯಾನ್ ಆರು ಇತ್ತನಲ್ಲ ಸಂಡೇ ಇಂಕುಲು 2 ಜನ ಇತ್ತನಲ್ಲ ಆರು ನಾತಿಗೆ ಟೀ ಒಂದು ಪ್ರಿಯ ಯಾನ್ ಎನ್ನಾತಿಗೆ ಅಟಿಲ್ ಮಂತ ಒಂದು ಪೆಂಚ ಬಲ ಬಲ ಪೈ ನೇ ಬಾಯ್ ಟೇಕ್ ಕೇರ್ ಬಲ ಬೀಚ ಬಲ ಬಲ ಮೈ ಪೈ ತೆಂಕುಲು ಒಂದು ಉಡುಪಿ ಹೋಪಿನ ಎಕ್ಸ್ಪ್ರೆಸ್ ಬಸ್ ತುಳ್ದ ಸುರತ್ಕಲ್ ಜಪ್ಪೆರೆ ಇಲ್ಲ ಖಾಲಿ ಒಂದು ಬಸ್ ಕೂಡ ಸ್ಟೇಟ್ ಬ್ಯಾಂಕ್ ಮಿತಾರೆ ಖಾಲಿ ತುಲೆ ಅನ್ನ ಮುಲ್ಪ ಬತ್ತೆ ಅನ್ನ ಅಕ್ಕನ ಊರಿಗೆ ಬತ್ತೆ ತುಲೆ ಅನ್ನ ಅಕ್ಕ ಅಂಚ ತುಲೆ ಕೆಸರು ಗದ್ದೆ ಆಟಕ್ಕೆ ಬೈದ ನಿಗುಲು ಗೊಬ್ಬರ ಪೂತುವುದು ಯಾನು ಒಂಚೂರು ನಿಕ್ಲ ಸೀನಾಣಲ್ಲ ದೀದು ಆಯ್ತ ಕೆಸರ ನೀರಿ ಒಂದು ಜತ್ತದ ಪೂಲಿ ಒಂದು ಪ್ಯಾಂಟ್ ಪೂರ ಮಿತ್ತು ಅಂತದ್ದು ಚಿತ್ರದುರ್ಗದಲ್ಲಿ 5ನೇ ತರಗತಿಯಿಂದ 7ನೇ ತರಗತಿಯಿಂದ ಬಾಲಕಿಯರ ಮುಮ್ಮುಖ ಓಟ ವನಸ ಗೌಜಿಂದ ಪಲ್ಲವಿಗೆ ಒಂಚೂರು ಪಾಡಲಿ ಹಾಂ ಚೂರು ಪಾಡ್ಲಿಗೆ ಅತ್ತಿ ಆಟಿಡೊಂಜಿ ಕೂಟ ಇನಿಜ್ಜ ಅವೆಲ್ಲ ಹಂಗೆ ಆಗುತ್ತೆ ಖಾಲಿ ಕೆಸರು ಗದ್ದೆ ಊಟ ಮಾತ್ರ ಇತ್ತೇನಾ ಶೋ ಕೂಡ ಒಂಜಿ ಪಲಾವ್ ಒಂಜಿ ತಿಂದೆ ಮಂಡಿ ಗಟ್ಟಿಯಾಂಡು ಎನ್ನ ಮಲ್ಲ ಮಗೆ ತಿಂದನಿಗೆ ಒಂಜಿ ಎಲ್ಲಿ ಮಗೆ ತಿಂದೆ ಎಡ್ಡೆ ಇತ್ತೇನೆ ಫಸ್ಟ್ ಕ್ಲಾಸ್ ಇತ್ತೇನೆ ಪಲಾವ್. ದಿನಾಂಕರ ಪೂಜಾರಿ ಮೇಲೆ
ಕೆಸರು ಗದ್ದೆ ಊಟ ಅವನುಂಡು ಅವು ಏರ್ನ ಲೆಕ್ಕ ಅವನುಂಡು ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ಕಾಟಿಪಳ್ಳ ಕ್ಷೇತ್ರ ಕ್ರೀಡಾ ಭಾರತಿ ಮಂಗಳೂರು ಚೇಳಾರು ಪರಿಸರದ ಸ್ಥಳೀಯ ಸಂಘ ಸಂಸ್ಥೆಯಿಂದ ಅಕಲ್ನ ಲೆಕ್ಕೋಡು ಕೆಸರು ಗದ್ದೆ ಕ್ರೀಡೋತ್ಸವ ನಡತೊಂದುಂಡು ಇತ್ತೆ ನಿಖಲ್ನ ಆಟಿಡೊಂಜಿ ಕೂಟ ಏಪ ನಡಪುಂಡು ಆಜಿ ತಾರೀಕು ಬೆಲ್ಲಂಜಿ ಐತಾರ ಪೂರೆರ್ಲ ಬಲ್ಲಿ ಯಾನ್ ಇನಿ ಆ್ಯಕ್ಚುಲಿ ಆಟಿಡೊಂಜಿ ಕೂಟ ಉಂಟು ಬೈದೀನಿ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬಕ್ಕ ಆಲ್ಪಣ್ಣಲ್ 6th ಬಕ್ಕ ನೆಕ್ಸ್ಟ್ ವೀಕ್ ಮುಕ್ಕಲ ನಿಖಲ ಸಂಘದ ಪುತ್ತರದ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ದಕ್ಕಲ ಲೆಕ್ಕಡ್ ನೆಕ್ಸ್ಟ್ ವೀಕ್ ಸಂಡೇ ಆಟಿಡೊಂಜಿ ಕೂಟ ಪಂಡದ ಆಜಿ ತಾರೀಕು ನಡತೊಂದುಂಡು ಬರ್ಪಿನವರಡು ಯಾನ್ ಕನ್ಫ್ಯೂಸ್ ಆದ ಆಟಿಡೊಂಜಿ ಕೂಟ ಇನಿ ಪಂಡದು ಬೈದೀನಿ ಆಂಡ ಖುಷಿ ಆಪುಂಡು ಕೆಸರು ಗದ್ದೆ ಊಟ ನಡತೊಂದುಂಡು ತುಲೆ ಅಕಲ ಜೋಕಲ್ನ ಪೂರ ನಡ್ಕೊಂಡು ಮಸ್ತ್ ಜನ ಬೈದಿರು ಮತ್ತೆ ಕಾಂಡೆ 10 ಗಂಟೆ ಎಂಕುಲೊಂಜಿ ಕಾಂಡದೊಂಜಿ ಬ್ರೇಕ್ಫಾಸ್ಟ್ ಆಂಡ್ ಅಕ್ನ ಸ್ಪಾನ್ಸರ್ಡ್ಗೆ ಫಸ್ಟ್ ಸಿಕ್ತಿನ ಪಲಾವು ಅಂಚೆ ತುಲ್ಲ ಮೊಕ್ಕ ಪೂರ ಪುಲ್ಲೆ ಯಾನ್ ಮೊಳ್ಳ ಪನ್ನೊಂದಿಲ್ಲ ಅಕ್ಕಡೆ ಪನ್ನೊಂದಿಲ್ಲ ಪೂ ಇಲ್ಲ ಒಂತೆ ಪೂದು ಕೆಸರು ಗದ್ದೆ ಗೊಬ್ಬುಲ ಅಂದು ಮೂಲ ಕುತ್ತಕೊಲ್ಲ ಒಂದಲ್ಲಿ ನಿಗುಲು ಅತ್ತಿ ನಿಗುಲು ಪೂರ ಒಂಜಿ ಚೂಡಿದಾರ್ ಬಾಡೊಂದು ಬರ್ಪುನತ್ತ ಕೆಸರು ಗದ್ದೆ ಓಟಗೊಂಜಿ ಅಂದು ಅತ್ತ ಅಪಗಂಡ ಸೀರೆ ಒಂದು ರಾಣಿ ಹಬ್ಬಕ್ಕಲ್ಲ ಕೊಯ್ತು ಕಟ್ಟದು ಗೊಬ್ಬರ ಪೋಲಿ ಪೋಲಿ ಇತ್ತೆ ಹಗ್ಗ ಜಗಟ ಉಂಡಿಗೆ ಆ ಹಗ್ಗ ಜಗಟನ ಬಯ್ಯ ಪುಣ ಅಂದತಿ ಅಂದು ಬಯ್ಯ ಪುಣ ಅಂದು ನಮಸ್ತೆ ಇತ್ತೆಯನ ದೀಪ ಕಡ ನೆತ್ತ ಬಗ್ಗೆ ಕೆಸರು ಗದ್ದೆ ಓಟದ ಬಗ್ಗೆ ಕೇನೊಂದುಲ್ಲೆ ವಾ ಸಂಘದ ಪ್ರಯುಕ್ತವಾದ ನಡತೊಂದುಂಡು ಬಕ್ಕ ಎಂಚಿನ ಪ್ರೋಗ್ರಾಮ್ ಪೂರ ಇನಿ ಡೀಟೇಲ್ ಪೂರ ಐತ ಬಗ್ಗೆ ಡೀಟೇಲ್ ನಮ್ಮ ದೀಪಕ್ ಪಂಪೇರು ಇದಾದ ಬಂದಾಗ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ಕಾಟಿಪಾಳ ಕ್ಷೇತ್ರ ನೆತ್ತ ವ್ಯಾಪ್ತಿಗೆ ಬರ್ಪುನ ಒಂಜಾತು ಊರದ ಮಾತ ಜವನೇರ್ ಮಾತ ಒಟ್ಟು ಸೇರಿಗೇಡು ಒಕ್ಕ ಕ್ರೀಡಾ ಭಾರತಿ ಕುಡ್ಲ ಮಕ್ಕಳ ಒಂಜಿ ಸಹಯೋಗ ಒಕ್ಕ ಎಂಗೆಲ್ಲ ಚೆಲಾರ್ದ ಊರದ ಮಾತ ಸಂಘ ಸಂಸ್ಥೆ ಮಕ್ಕಳ ಒಟ್ಟು ಸೇರಿಗೇಡು ಕೆಸರು ಹಬ್ಬದ ಒಂಜಾತ ತುಳುನಾಡದ ವಿಶೇಷವಾದ ನೆಚ್ಚಿನ ಮಾತ ನೆಟ್ಟು ನಡ್ಕೊಂಡು ನಮ್ಮ ವ್ಯಾಪ್ತಿಗೆ ಬರ್ಪುನಂಚಿನ ಮಾತ ಪಾಲು ಪಡೆಯುತ್ತದೆ ಪ್ರತಿ ವರ್ಷ ಒಂಜೊಂಜಿ ಊರು ತನಿ ಸರ್ತಿಗೆ ಕೃಷ್ಣಾಪುರ ನಡೆದಿತ್ತು ನಡೆದು ಕೊತ್ತೆತ್ತೂರು ಈ ವರ್ಷ ಚೆಳಾರ್ದ ನಡತೊಂದು ಚೆಳಾರ್ದ ವಿಶೇಷತೆ ದಾದಂತಿಕೆ ಎನ್ನಗೊಂದು ಪರಪ್ಪುನಂಚಿನ ನಂದಿನಿ ಕುದತ್ತ ಬರಿಟು ಪುತ್ತನಂಚಿನ ವಿಶ್ವನಾಥ ದೇವಾಡಿಗೆ ಅನ್ನೋದು ಕಂಡ ಈ ಕಂಡಡು ರಡ್ಡು ಕಂಡಡು ನಡಪುತ್ತನಂಚಿನ ಕೂಟ ಈ ಚೆಳಾರ್ದ ಬಂದಾಗ ಈ ಒಂಜಿ ನಂದಿನಿ ತುದೆ ವಿಶೇಷವಾದ ಮುಲ್ಪ ಧರ್ಮರ ಸುಳ್ಳ ಪರಿವಾರ ಸತ್ಯಲು ಪಡವೇರಿ ನಂದಿನಿ ತುದಟ್ಟು ವೈದ್ಯರ ಪಂಪನೊಂಜಿ ಐತಿಹ್ಯ ಉಂಟು ಆ ಪ್ರಕಾರವಾದ ವಿಶೇಷವಾದ ನಂಚಿನ ಸ್ಥಾನಮಾನ ಈ ಚೆಲಾರ್ದ ನಂಚನೆ ಚೆಲಾರ್ದ ಮಾತ ಸಂಘ ಸಂಸ್ಥೆಡು ನಂದಿನಿ ಮಿತ್ರ ಬಂದದ ಎದುರದ ವಿಶ್ವನಾಥ ದೇವಾಡಿಗೆ ಕಂಡಡು ಕೆಸರದ ಗಡ್ಡೆದ ಕೆಸರದ ಗೊಬ್ಬುದ ಕೂಟ ನಡಕೊಂಡು ಅಂಚಾದ ಮಾತೆರ್ಲ ಮುಲ್ಪ ಏತಿ ಇನಾಮುಗೆಂದುವೇರು ಪಂಪನ ಮುಖ್ಯತ್ತು ಆ ಇನಾಮುದುಲ ಮಲ್ಲ ಒಂಜಿ ದಾದಂದಕ್ಕೆ ಅಂದಾಗ ಇನಿ ಕರಿಪುತ್ತನಂಚಿನ ಸಮಯ ಐಕ್ ಸಂಸ್ಕೃತ ಬಂದ ಭೂತೋನ ಭವಿಷ್ಯತಿ ಬಂದು ಆ ಪ್ರಕಾರ ಇನಿ ದಾದ ನಮ್ಮ ಒಂಜಿ ಸಮಯ ನಮ್ಮ ಕರಿತೊಂದುಲ್ಲ ನಾವು ನಮ್ಮ ಕುಡೋರ ಅಂಚಾದ ನಮ್ಮ ಗೋಲ್ಡನ್ ಟೈಮ್ ಅಂತೆಲ್ಲ ಬಂದೋಡಿ ಭಾರಿ ಪುರ್ಲಾದ ನಮ್ಮ ಕೆಸರು ಗದ್ದೆ ಓಟದ ಬಗ್ಗೆ ವಿವರಣೆ ನಮ್ಮ ದೀಪ ಜನಸೇವಾ ಪ್ರಸ್ತುತ ಮುಖಾಂತರ ನಮಸ್ತೆ ಪ್ರಥಮ ಚಿಕಿತ್ಸೆಗಳು ನಮ್ಮ ಕೆಸರು ಗದ್ದೆ ಊಟದ ಐತ ಸಂಘದ ಅಧ್ಯಕ್ಷ ಧಾರ್ಮಿಕ ಸೇವಾ ಸಮಿತಿ ಕಾಟಿಪಳ್ಳ ಕ್ಷೇತ್ರ ಸೇವೆ ಮಲ್ಪಡ ಡಿಸ್ಟ್ರಿಕ್ಟ್ ಆರಂಭ ಆಗ್ತದೆ ಒಟ್ಟು ಒಂಜಿ ವ್ಯಾಪ್ತಿ ಮಾಡ್ತದೆ ಒಟ್ಟು ಚೇಳಾರ ಗ್ರಾಮ ಪಂಚಾಯತ್ ಸೂರ್ಯಂಜಿ ಗ್ರಾಮ ಪಂಚಾಯತ್ ಕಾಟಿಪಳ್ಳ ಬ್ಲಾಕ್ ಸೇರು ಅವೊಂದು ಕಾಟಿಪಳ್ಳ ಕ್ಷೇತ್ರ ವ್ಯಾಪ್ತಿ ಮಾಡ್ತದೆ ಅವೇನೊಂದು ಕಾಟಿಪಳ್ಳ ಕ್ಷೇತ್ರವನ್ನು ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ಮಾಡಿದೆ ಇನ್ನು ಭಾರಿ ಅದ್ದೂರಿಯಾದ ಪ್ರತಿ ವರ್ಷ ಎಲ್ಲ ಕಾರಣ 21 ವರ್ಷದಕ್ಕೆ ಮೊಸರು ಕುಡಿಕೆ ಉತ್ಸವ ಮಾಡ್ತಂದಿಲ್ಲ ಭಾರಿ ಅದ್ದೂರಿಯಾದ ಕಾಟಿಪಳ್ಳದ ಭಾಗದ ಒಂದು ಧಾರ್ಮಿಕ ಹಬ್ಬ ಲೆಕ್ಕದ ಆಚರಣೆ ಒಂದೊಂದು ಆಯಿತು ಪೂರ್ವಭಾವಿಯಾಗಿ
ಗ್ರಾಮೀಣ ಕ್ರೀಡೆ, ಕಬಡ್ಡಿ ಈ ರೀತಿಯಾದ ಅನೇಕ ಕಾರ್ಯಕ್ರಮಗಳನ್ನು ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ಮಾಡ್ತಾರೆ. ಇನ್ನು ಚೇಳಾರಡು ಈ ಕೆಸರು ಗದ್ದೆ ಉತ್ಸವ ನಡೆದು ಚೇಳಾರು ಪಂಡ ಎಂಗ್ಲ ಸಮಿತಿಯ ವ್ಯಾಪ್ತಿಯಲ್ಲಿ ಬರ್ತದೆ ಭಾಗ. ಈ ಭಾಗದ ಮಾತು ಸಂಘ ಸಂಸ್ಥೆಗಳು ನಮ್ಮ ಸಂಪ್ರದಾಯ ಅಂಚನೆ ಅವು ಒಂದೇ ಕಡೆ ಪ್ರತಿ ವರ್ಷ ಮಾಡ್ತದೆ. ಆಯಾ ಭಾಗದ ಬೋದು ಈ ಕೆಸರು ಗದ್ದೆ ಉತ್ಸವವನ್ನು ಮಾಡ್ತೀವಿ. ಕೆಸರು ಗದ್ದೆ ಉತ್ಸವ ಅಂದಾಗ ಆಯಾ ಭಾಗದ ಸಂಘ ಸಂಸ್ಥೆಗಳೇ ವಿಶ್ವಾಸಕ್ಕೆ ತಂದು ಅಕ್ಕನ ಪೂರ್ತಿಯಾದ ಸಹಕಾರಕ್ಕೆ ತಂದು ಈ ಕಾರ್ಯಕ್ರಮ ಮಾಡ್ಕೊಂಡು ಆ ಭಾಗದ ಜನರಿಗೆ ಐಟು ಧಾರ್ಮಿಕ ಕಾರ್ಯಕ್ರಮಗಳು ಪೂರ್ತಿಯಾದ ಸಂಭ್ರಮಿಸೋದು ಬಂದ ಕಾರಣವು ಆಯಾ ಭಾಗದ ಬೋದು ಪ್ರತಿ ವರ್ಷ ಮಾಡ್ಕೊಂಡಂತೆ ಸಂಪ್ರದಾಯ. ಸರ್ ಬಾರಿ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ನ ನಿರ್ವಾಹಕರು ನನಗೆ ಶ್ರೀಮತಿ ಸುಜಾತ ಸುವರ್ಣ ಮೇಲೆ ಸಾಲುಬಾರದು ನೆನಪುದ ಕಾಣಿಕೆ ಕೊಡ್ತೇವೆ. ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ಕಾಟಿಪಳ್ಳ ಕ್ಷೇತ್ರ ಸಮಿತಿ ದಕಲು ಏನನ್ ವೇದಿಕೆಯಲ್ಲಿತ್ತದ ಸನ್ಮಾನ ಮಂತಿರು ಮಸ್ತ್ ಖುಷಿಯಾಡು. ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ನಡೆದು ಸೊ ಭಾರಿ ಖುಷಿ ಕಾಣದ ಬೈಯ ಊಟ ಪ್ರೋಗ್ರಾಮ್ ನಡೆದು ಸಾಧಾರಣ 5,000 ಜನ ಬರುತ್ತಿದ್ದಾರೆ. ಭಾರಿ ಹೆಮ್ಮೆಯ ವಿಷಯ. ಬಟ್ ಉಳ್ಳಾಡದ ಜಾಗಿ ಈ ಒಂದು ಕೆಸರು ಊಟ ಭಾರಿ ಫೇಮಸ್. ಪೂರೈಕೆ ಇಷ್ಟ ನನಗೆ ಏನು ಅಂಚೆ ಎಂಟ್ಲ ಸ್ಪೆಷಲಿ ಎಂಟ್ಲ ಖುಷಿ ಉಂಟು. ಯಾಕಂದ್ರೆ ಕೆಸರು ಊಟ ಮಾಡಿದೆ ನಾನು ಪ್ರಪಂಚ ಬಂದಿರ್ತಾರೆ. ಕೆಸರು ಕಟ್ಟು ಊಟ ಅನ್ಕೊಂಡ್ರೆ ಯಾರು ಕೂಡ ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ಯಾರು ಸ್ಪೋರ್ಟ್ಸ್. ಸೊ ಎಂತ ಮುಲ್ಪ ಬರ್ತದೆ ಸನ್ಮಾನ ಪೂರೈಕೆ ಎಲ್ಲ ಒಂದು ಬಬಿತ ಬಂಡದು ನನ್ನ ಅಕ್ಕನ ಫ್ರೆಂಡಿಗೆ ಹಗ್ಗ ಜಗ್ಗಾಟದ ಮೇಲೆ ಫಸ್ಟ್ ಪ್ರೈಸ್ಗೆ ಪಾರ್ಟಿ ನಮ್ಮ ಸ್ಟಾರ್ ಮೇಕರ್ ಸಿಂಗರ್ಗೆ ಪುದರ್ ಪನ್ನೀರ್ನ ಮಲ್ಲಿಕ ಪಂಡದು ಒಳ್ಳೆ ಸಿಂಗರ್ಗೆ ಪೂರೆಗಳ ಟ್ಯಾಲೆಂಟ್ ಬರ್ಪು ಇವರೇ ಡ್ಯಾನ್ಸ್ ಇಟ್ಟು ಹುಷಾರಪ್ಪೇರು ಇವರೇ ಸಿಂಗಿಂಗ್ ಇಡೋ ಹುಷಾರಪ್ಪೇರು ಅಂಚ ಸ್ಟಾರ್ ಮೇಕರ್ಗೆ ಇತ್ತೆಂಕುಲ ನನ್ನ ಪಿದಾಡೊಂದುಲ್ಲ ದೇಪಣ್ಣ ನೆಟೆ ಮಧ್ಯಾಹ್ನದ ಕೇತಂಡ ಪದ್ರೆಡರ ಒಂದು ಬತ್ತನು ಗಂಟೆ ಯಾನು ಕೊಂಚೊಪ್ಪುನ ಹಗ್ಗ ಜಗ್ಗಾಟ ಉಂಟು ಪಣ ಉಂಟುದಿ ನಾವು ಲೇಟ್ ಉಂಟು ಒಂದು ಸಾಯ್ಬೇಕು ತೋಜೋಡು ಅಂಚ ಆಂಜೋಲನೆ ಹಗ್ಗ ಜಗ್ಗಾಟ ಒಂದು ನೆಟೆ ಮೈಕ್ದ ವಾಯ್ಸ್ ಏನೊಂದಿತ್ತು ಆಂಡ್ ಅಲ್ಪದ ಪೂರ ಒಂದು ಆಂಡ್ ಎಂಕುಲ್ ನನ್ನ ಅಡುಟೆ ಬರ್ತದೆ ಪಣ್ಣ ಮಧ್ಯಾಹ್ನ ಆಲ್ರೆಡಿ ಆತಂದು ಮೂಲು ಒನಸದೆಲ್ಲ ಪೂರ ಪ್ರೋಗ್ರಾಮ್ ಇತ್ತಂಡು ಒನಸು ಭಾರಿ ಎಡ್ಡೆ ವ್ಯವಸ್ಥೆ ಮಾಡ್ತಿದ್ದೀರಿ ಮುಕ್ಕಲು ಅಂಚ ಆಂಡ ಹಿಂಬೆಗೆ ಎನ್ನ ಮಲ್ಲಮ್ಮಗೆ ಪೋಯಿ ಇಂದು ಕೊನೊಂದಿಲ್ಲ ಅಂಚೆ ಎಂಕ್ಲು ಪಿದಾಡಿಯ ನನ್ನ ಪೊಂಜೋಲ್ನ ಪೂರ ಹಗ್ಗ ಜಗ್ಗಾಟ ಸ್ಟಾರ್ಟ್ ಆಪುಂಗೆ ಮಧ್ಯಾಹ್ನದ ಬಕ್ಕ ಭಾರಿ ಶೋಕದ ವ್ಯವಸ್ಥೆ ಮಲ್ದಿರಿ ಭಾರಿ ಖುಷಿ ಅಂಡು
ಬತ್ತದು ಪಂಡ ಇಂಚಿನ ಪೂರ ಒಂಜೊಂಜಿ ಗೇಮ್ಸ್ ದಿನ ಪೂರ ಮೈಕೈ ಪೂರ ಸಡಿಲಾಪ್ನೆ ನಾನು ಒಂಜಿ ವೇಳೆ ಬೇತೆ ಮಿನಿ ಡ್ರೆಸ್ ಪತ್ತೊಂದು ಬೈತೀನಿ ನಾನು ಒಂಜಿ ಕೆಸರು ಗದ್ದೆಡು ಒಂಜಿ ಜತ್ತದ ಒಂಜಿ ಗೊಬ್ಬುದುವೆ ನೆಟ್ಟದ ಈ ಊರು ಒಂಜಿ ಎಂಚಿನ ತುಲೆ ನಜಾರ ಭಾರಿ ಶೋಕುಂಡು ನಜಾರ ಭಾರಿ ಶೋಕುಂಡು ಅಂಚ ಎನ್ನ ಅಕ್ಕ ಪಿರಾ ಬನ್ನಗ ಆಲ್ ಅಕ್ಕ ಅಲ್ಪ ಕ್ರೌಡ್ ಕುಲ್ದಾಲು ಅಂಚ ನಾನು ಫೋನ್ ಮಾಡ್ತಿದ್ದೆ ಅಂತ ಇದಾಡೊಂದಿಲ್ಲ ಅಂತ ಪಂಡೆ ನಾನು ಅಂಚ ನನ್ನ ಎಂಕುಲು ಪೋಂದಿಲ್ಲ ನೆಟ್ಟಿ ಆಟೋ ತಿಕ್ಕುಜಿ ಮಿಡ್ಲಿಡು ಅಂಚ ಎಂಕುಲು ಹೈವೇ ಮುಟ್ಟ ನಡತ್ತೊಂದು ಪೋಂದಿಲ್ಲ ಎನ್ನ ಮಲ್ಲಮಗೆ ಪೋಯಿಂದು ಪನ್ನೊಂದಿಲ್ಲಿ ಎಂಕ ಇಷ್ಟ ಮಕ್ಕಳೇ ಆ ಮಲ್ಲ ಮಗಕ್ಕೆ ವ್ಯಾಪಾರ ಇಲ್ಲ ಹೋಗ್ತಜಿನ ದ್ಯಾಪಂಡ ಆಗ ಉಂಟು ಸಾಕಾದಿತ್ತು ನನಗೆ ಅಂಚ ತುಲೆ ಮೂಲು ತುಲೆ ಇಂಚಿನ ಏತು ಶುಕ್ ಸೀನರಿ ತುಲೆ ಮೂಲು ಫಿಶಿಂಗ್ ಮಾಡಿ ಎಡ್ಡೆತ್ತನು ಕೂಡ ನೆಕ್ಸ್ಟ್ ವಿಸಿಟ್ ಇಡೆಗೆ ಬರೋಡು ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುರೆ ಮದಕೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತದೆ ಅಕ್ಲೆ ಪೂರ ಇಲ್ಲ ಎನ್ನ ಉಡಲ್ದು ಇಂಜಿ ಸಲ್ಮೇಲು ಇಂಚಿನ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.